ಬತ್ತೆ ಸಪೋರ್ಟ್ ಮಾಡ್ಲಿ. ಬನ್ನಿ ಗೈಸ್, ಯಾರಿದ್ದೀರಾ? ಬನ್ನಿ ಗೈಸ್, ಯಾರಿದ್ದೀರಾ? ಬಲೆ ಗೈಸ್, ಸಪೋರ್ಟ್ ಮಾಡ್ಲಿಂಕ್ಲನ್ನ ಲೈವ್ಗೂ. ಅಶೋಕ್ ಅಣ್ಣೆ ಬತ್ತೇರು. ಹಾಯ್ ಅಣ್ಣ ಅಕ್ಕ. ಹಾಯ್ ನಮಸ್ತೆ ಅಶೋಕ್ ಅಣ್ಣ. ಇಂಚಲ್ಲರು ಅನಸಾಂಡೆ ದಾದ ಸ್ಪೆಷಲ್ ಬರ್ಸೊಂಡೇರನ ಊರುಡು ಬರ್ಸ ಇಜ್ಜಿಗೆ ದಾದಾ ಸ್ಪೆಷಲ್ ಒನಸಾಂಡೆ ಏಕೆನಂದುಲ್ಲೇರು ಎಂಕ್ಲೆಗೆ ಗುಜ್ಜೆ ಎಂಕ್ಲೆ ಗುಜ್ಜೆ ಸ್ಪೆಷಲ್ ಇರೆಗೆ ದಾದೆ ಸ್ಪೆಷಲ್ ಬಾವಾ ಬೇಗ ಬಂದವಾ ಬಾಬಾ ಅಕ್ಕ ಕೋಪ ಬನಂದುಲ್ಲೇರು ದಾಯ್ ಬಾವಾ ಕೋಪ ಕೋಪ ಎಂಕ್ಲೆಡ ಹಾಯ್ ಬಾವಾ ದಾಯ್ ಕೋಪ ಕೋಪಂಡ ಕೋರಿಕಿರಡಪ್ಪುಂಡು ಕೋಪದಾರ್ ಲೈಕ್ ಕೊರಿಯರೇ ಕೋಪದ ಬಾವೆ ಯಾನ್ ಬಿಸಿ ರೋಡ್ ಬತ್ತೆಂಡ ದಾದಂದು ಕೋಪ ಅರ್ಪಣೆಂಕ್ ದಾದಂದು ಕೋಪ ಯಾನ್ ಬಿಸಿ ರೋಡ್ ಬತ್ತೆಂಡ ಇರೋ ಸುರುಕು ಕೋಪನೆ ಎಂಕ್ಲೆಗ್ ಎಟ್ಟಿ ಸ್ಪೆಷಲ್ ಪನಂದುಲ್ಲೇರು ಅಶೋಕ್ ಅನ್ನೆ ಅಂದೆ ಓ ಇನಿ ಶನಿವಾರ ತೆಂಚ ಎಟ್ಟಿ ಸ್ಪೆಷಲ್ ಎರೆಗ್ ಚಿಲ್ಲರೆ ಉಂಡ ಕೇನಂದುಲ್ಲೇರು ಅಶೋಕ್ ಅನ್ನೆ ಚಿಲ್ಲರೆ ಉಂಡು ಅಶೋಕ್ ಅಣ್ಣ ಉಂಡು ಉಂಡು ಆ ಓಲ್ ಇತ್ತುಂಡು ಅಡಗೇ ಪೋತುಂಡು ಚಿಲ್ಲರೆ ಅಲ್ಪನೆ ಉಂಟು ಚಿಲ್ಲರೆ ಕಾಸ್ 10 ಜನ ಹಿಡುಡುಲ್ಲೇರು ಲೈವ್ ಪಾತೇರು ಬಿರತ್ತ ಅಂಚ ಕಮೆಂಟ್ ಪಾಡುಜೇರಾರು ಬಾವಾ ಅಕ್ಕ ದಾದ ಅಂಡ್ ಬಾವಾ ಪನ್ಲೆ ಒಂಜಿ ಬಾವೆ ಮಾರೆ ದಾದ ಅಂದ್ ಗೊತ್ತಾಪುಜಿ ಬಾವಾ ದಾಯ ಕೋಪ ಇವ್ರು ಕೋಪ ಮಲ್ತಂಡು ಎಲ್ಲನೆ ಬರ್ಪೆ ಬಿಸಿ ರೋಡ್ಗು ಜಾಲ್ಡ್ ಐನು ಒಲ್ಪ ದೀದಿತ್ತಾರೆ ಚಿಲ್ಲರೆ ಅವು ಗೋಡ್ರೇಜ್ ಇಡಿ ಕಬಟ್ ಬರ್ಪುನತಿ ಗೋಡ್ರೇಜ್ ಒಂಜಿ ಪಾಕೆಟ್ ಬರ್ಪುನತೆ ಸೈಡ್ ಡೋರುಡು ದುಂಬುದ ಗೋಡ್ರೇಜ್ ಒಂಜಿ ಸೈಡ್ ಪಾಕೆಟ್ ಬರ್ಪುಂಡು ಡೋರುಡು ಐಟ್ ಪಾಡ್ದ್ ಇತ್ತನು ಚಿಲ್ಲರೆ ದೈದುನುಂಡು ಬಾವಾ ಲೈಕ್ ಇಜ್ಜಿ ಓಕೆ ಇರ್ ಲೈಕ್ ಕೊಡ್ತಾರ ಬಾವಾ ಲೈಕ್ ಕೊಂಚ ಕೊಡ್ದೆತ್ತೀನಿ ಬನ್ನಿ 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 ಲೈಕ್ ಮಾಡಿ ಪನಂದುಲ್ಲೇರು ಅಶೋಕ್ ಅನ್ನೆ ಲೈಕ್ ಕೊಡ್ದು ವಾಪಸ್ ಲೈಕ್ ಬಲೆ ನಿಜ ಪನಂದುಲ್ಲೇರು ಬಾವೆ ಎಲ್ಲ ಬರ್ಪೇನ್ ಇರ್ ತಿಕ್ಕೊಡಲ್ಲವೇ ಇರ್ ದಾಯ ಕೋಪ ಮಲ್ಪುನು ಪನೋಡು ಲೈಕ್ ಕೊರ್ಜಾರೇರು ಕೊರ್ಲೆ ಮಾರೆ ಲೈಕ್ ಕೊರ್ದು ಕೂಡ ದೆತ್ತು ಕೂಡ ಲೈಕ್ ಕೊರಿಯಾರ ಅಂದು ನಮ್ಮ ರಾಜಿ ಅಕ್ಕವೇ ಕೋಪ ಬರ್ಚಿ ಲೈಕ್ ಕೊರ್ಲು ನೀವು ಒಂಜಿ ಲೈಕ್ ಕೊರ್ಲಿ ಕಮೆಂಟ್ ಮಲ್ಪಲೆ ಸಪೋರ್ಟ್ ಬೋರ್ಡ್ ನಿಕ್ಲ 10 ಜನ ಉಳ್ಳಾರು ಬಲೆ ಗೈಸ್ ಪಾತಿರ್ಲಿ ಏರುಲ್ಲ ತುಕ ಬಾವ ದಾಯ ಕೋಪ ಮಲ್ಪರೀರು ನಿಜ ಬಾವಾ ಪನ್ಲೆ ಬಾವಾ ದಾದಂದು ಇರು ಹೊರವರ ಕೋಪ ಮಲ್ಪರು ದಾಯೆ ಪನ್ಲೆ ದಿವ್ಯಾ ಗೌಡ ಹಾಯ್ ಹಾಯ್ ದಿವ್ಯಾ ದಿವ್ಯಾ ಪಾಕೆಟೆಡ್ ಇತ್ತಿನೇನು ಭವ್ಯ ಅಕ್ಕ ತೂತುನ ಆವಲಿಯೇ ಪನಂದುಲ್ಲೇರು ಅಶೋಕ ನಂದಿಯೇ ಅವು ಓಲ್ದಿಂಡಲ್ಲ ಆತಿ ಅವು ಲಕ್ಕದ ಆಪುಂಡು
ఏ ఏ ఏరుంದು ಗೊತ್ತುಂಡು అశోక్ అన్న ఓల్ దీండాలు ఉండత్తి లక్క దాపుండు కాస్ అవు ఏరుంದು ಗೊತ್ತುంಡು. బావే లైక్ డన్ ఓకే ఓకే పనందులేరు థ్యాంక్ యూ ఓకే థ్యాంక్ యూ. ఓకే బావా ఓకే హాయ్ నాగరాజ్ బ్రదర్ పనందులేరు అశోక్ అన్నే ಕೋಪ ಇಜ್ಜಿ ಬಾವ ತಮಾಷೆ ಓಕೆ ಓಕೆ ಬಾವ ಕೋಪ ಇಲ್ಲ ಬಾವ ತಮಾಷೆ ಮಾತ್ರ ಗೊತ್ತಾಂಡೆಂಕ್ ಏನ ತಮಾಷೆ ಅಂದು ಕೋಪ ಮಲ್ಪೊಡ್ಚವೇ ಬಾವ ಈರ್ ಕೋಪ ಮಲ್ತಾರ್ಡೆಂಕ್ ಬೇಜಾರಾಪುಂಡು ಬಾವವೇ ಹಾಯ್ ದಿವ್ಯಾ ಸಿಸ್ಟರ್ ಪನಂದುಲೇರು ಅಶೋಕ್ ಅನ್ನೆ ಆರು ಉಳ್ಳರೆಜ್ಜ ಗೊತ್ತುಜಿ ದಿವ್ಯಕ್ಕ ಉಳ್ಳಾರ ಕಾಲ್ ಬೊಕ್ಕ ಬರ್ಪೆ ಪನಂದುಲೇರು ಬಾವೆ ಓ ಓಕೆ ಬಾವ ಓಕೆ. ಕಾಲ್ ಬತ್ತಂಡೆ ಬಾವಾಗ ಅಕ್ಕನ ಕಾಲ್ ಬತ್ತನಂದತೆ ಓಕೆ ಓಕೆ ಬಾವ ಮಲ್ಲಿಗೆ ಸತೀಶ್ ಅನ್ನ ಬಂದ್ರು ಮಲ್ಲಿಗೆ ಮಲ್ಲಿಗೆ ಹಾಯ್ ಲೈಕ್ ಕೊಡ್ತೆ ಯಾನ್ ಮೆಹಂದಿಗೆ ಪೋತೆ ಫ್ರೆಂಡ್ನ ಕೇನುಜಿ ಪನೊಂದುಲ್ಲೇರು ಅಂದೆ ಮಲ್ಲಿಗೆ ಕೇನುಜ ಮಲ್ಲಿಗೆ ರೇಗ್ ಮಲ್ಲಿಗೆ ಸತೀಶ್ ಅಂತ ಚದಿಯೋಡರಿಗೆ ಮಲ್ಲಿಗೆಗೆ ಕೇನುಜಿಗೆ ಮೆಹಂದಿ ಅಲ್ಪಲ್ಲೇರಿಗೆ ಫ್ರೆಂಡ್ನ ಕೋಡೆ ಪನ್ಪರ್ ಡ್ಯಾನ್ಲ ಬೈದು ಆತ ಮೆಹಂದಿಗೆ ಇಲ್ಲ ಹ್ಮ್ ಹಿಂದಿಗೆ ಪರೆಂಡು ನನ್ನ ದೀನಾಗ ಜಾಗ್ರತೆ ಅವೇ ಚಿಲ್ಲರೆ ಪೂರ ಎನಡ ಕೊರ್ಲೆ ಬಂದುಲೇರು ಅಶೋಕನ್ನೇ ಯಾವ ಅಶೋಕನ್ನ ಎರಡ ಕೊರ್ಪೆ ನನ್ನ ಚಿಲ್ಲರೆ ಎರಡ ಕೊರ್ಪೆ ಅವೇ ಈಜಿನ ಪೂರ ಲೆಕ್ಕ ಅಲ್ಪೇರು ಮಾರ ಏತು ಪೂರ ಪಬ್ಲಿಕ್ ಆಪುಂಡವು ಸತೀಶನ್ನೇ ಮಲ್ಲಿಗೆ ಕಟ್ಟುದು ಬತ್ತೀನಿ ಪನೊಂದುಲ್ಲೇರು ಯಾಂಗ್ ಕೊಡ ಅಂದೆ ಚೆಂಡು ಬೋರ್ಡ್ ఉంది ಮಲ್ಲಿಗೆ ಓ ತಂಗಿ ಕಾಲ್ ಬಾವ ಓಕೆ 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 ಬಾವ ತಂಗಿ ಕಾಲೇ ಓಕೆ ಓಕೆ ನಾನು ಅಕ್ಕನ ಕಾಲ್ ಪಂಡೆ ತಂಗಿ ಕಾಲೇ ಓಕೆ ಹಾಯ್ ಮಲ್ಲಿಗೆ ಬ್ರದರ್ ಸತೀಶನ್ನ ಪನಂದುಲೇರು ಅಶೋಕ್ ಅನ್ನೆ ಮಲ್ಲಿಗೆ ಬ್ರದರ್ ಪೂದಾರ್ ಸೂಪರ್ ಉಂಡರಿಗೆ ಉಪ್ಪುಂಡು ಮೆಹಂದಿ ದಲ್ಪ ಈರ್ನ ಬಿಸಿನೆಸ್ ಆವಲಿಯೇ ಪನಂದುಲೇರು ಅಶೋಕ್ ಅನ್ನೆ ಅಂದಿ ಮೆಹಂದಿ ದಲ್ಪ ಈರ್ನ ಬಿಸ್ನೆಸ್ ಆವಲಿಯೇ ಪನಂದುಲೇರು ಅಶೋಕ್ ಅನ್ನೆ ಮಾಲು ಉಂಡು ಬೋಡೆ ಪನಂದುಲೇರು ಸತೀಶನ್ನೆ ನೋ ನೋ ಸತೀಶನ್ನ ಒಲ್ಪ ಮೆಹಂದಿ ಸತೀಶನ್ನ ಮೆಹಂದಿ ಒಲ್ಪ ಎಲ್ಲ ಲೈವ್ ಇಜ್ಜಾವೆ ಅಶೋಕನ್ನ ಬೊಕ ಸತೀಶನ್ನ ಬಾವ ಎಲ್ಲ ಲೈವ್ ಇಜ್ಜಿ ಎಲ್ಲ ಎಂಕ್ಲೆಲ ಮೆಹಂದಿ ಉಂಡು ಅಂಚ ಲೈವ್ ಇಜ್ಜಿ ಮೆಹಂದಿಗೆ ಪಾರ ಉಂಡು ಎಂಕ್ಲೆಗತ್ತು ಬಲೆ ಬಲೆ ಗೈಸ್ ಪನಂದುಲೇರು ಅಶೋಕನ್ನೆ ಪೂರ ಜನಕ್ಲ ಅಡ್ಡ ಬೂರಿಯ ಕೇನುಜಿ ಯಾನ್ ಪನಂದುಲೇರು ಸತೀಶನ್ನೆ ಲಕೋನ್ಲೆ ಲಕೋನ್ಲೆ ಅವು ಡಿ ಜೆ ಬಂದ್ ಮಲ್ಪಲೆ ಕೇನು ಜೊತೆ ಸತೀಶನ್ನ ಡಿ ಜೆ ಬಂದ್ ಮಲ್ಪಲೆ ಬೊಕ ಕೇನುಂಡಿರೆ ಈರ್ನಾನೆ ಸೌಂಡ್ ಜೋರ್ದಿಲೆ ಮಾಲ್ ಪಾಡೋಡ್ಚೆ ನಾನು ಬುಡದ್ದು ಏನನ್ನು ಬುಡ್ದು ಮಾಲ್ ಪಾಡೋಡ್ಚಿ ಎಂದು ಅಶೋಕನ್ನೇ ಪನೊಂದುಲ್ಲೇರು ಸತೀಶನ್ನ ಮಾಲ್ ಪಾಡ್ನ ಬಡ್ಚಿಗೆ ಅಶೋಕನನ್ನು ಬುಡ್ದು ರಡೇ ಜನ ಇಪ್ಪುನಿ ಐಡಿಡು ಬಾವಾಗ ಕಾಲ್ ಬತ್ತನಿಗೆ ಬಾವೆ ಬರ್ವೇರು ಬೊಕ್ಕ ತುಕ್ಕ ಎಲ್ಲೇ ಒಲ್ಪ ಮೆಹಂದಿ ಅನ್ನ ಪನೊಂದುಲ್ಲೇರು ಅಶೋಕನ್ನೇ ಸುಲ್ಕೇರಿ ಎಲ್ಲೇ ಸುಲ್ಕೆ ರೆಡಿ ಮೆಹಂದಿ ಪೋರ ಉಂಡು ಅಂಚ ಇನ್ನೊಂಜಿತ್ತು ನಿಕ್ ಪೋಯ್ಚ ಇನಿಲ್ ಒಂಜಿತ್ತುಂಡು ನಿತ್ತ ಬುಡಿಯಾ ಎಲ್ಲದ ಪೋರ ಉಂಡು ಅಂಚ ಎಲ್ಲ ಲೈವ್ ಇಜ್ಜಾವೆ ಎಲ್ಲ ಎಂಕ್ಲೇನ ವೆಯ್ಟ್ ಮಲ್ಪೊಡ್ಚಿ ಆ ಕಾಪಿ ರೇಟ್ಲ ಬೂರ್ನತೆ ಲೈವ್ ದೀಂಡಲ ಎಲ್ಲಂಜಿಲ್ಲ ಮಂಡೇ ಉಲ್ಲ ಸಂಡೇ ಇಜ್ಜ ಮಂಡೇ ಉಲ್ಲ ಎಲ್ಲಂಜಿ ಇಜ್ಜಿ ರಜೆ ಲೈವ್ಗು ಸತೀಶನ್ನ ಕೇಂಡದಾದಂದು ಗೊತ್ತುಜ್ಜಿ ಅದೇ ಕೊಂಚ ಕಮೆಂಟ್ ಮಾಡಿ ತೋರಿಸ್ಮೇಲೆ ಸತೀಶನ ಅಂಚ ಮಂಡೇ ಮದಿಮೆವು ವೆಯ್ಟ್ ಮಾಡಿ ತೋದಿಪ್ಪೇರಿಗೆ ಬೊಕ್ಕ ಅಶೋಕನ್ನ ದಾದ ಸ್ಪೆಷಲ್ ಪಂಡಾರದಲ್ಲ ಹನ್ನೆತ್ತಾರು ಎಟ್ಟಿ ಹಾ ಎಟ್ಟಿ ಬುಕೇರ್ ಬಾವೆ ಬಂತುಜಿ ರಾತ್ರಿ ಬಾವೆ ಪೋಯರಿತ್ತೆ ಸತೀಶ್ ಅನ್ನೆ ಬಂತುಜಿ ರಾರ್ ಮೆಹಂದಿ ಅಲ್ಪೊಲ್ಲೇರು ಮೂಜಿ ಜನ ಬತ್ತೀನಿ ಲೈಕ್ ಐನುಂಡು ದಿವ್ಯ ಬತ್ತದ ಅಲ್ಲಿ ದಿವ್ಯ ಪೋಡು ಪೊರ್ನಿ ಒಂಜಿ ಲೈಕ್ ಅಲ್ಲಿ ಮದ್ರಿಂಗಡಿ ಪೋಂದುಲ್ಲಲ ಅಂದು ಮದ್ರಿಂಗಡಿ ಓಲ್ಲಾರ್ ಜನರೇ ಪನೊಂದುಲ್ಲೇರು ಅಶೋಕನ್ನೇ ಮದ್ರಿಂಗಡಿ ಪಾರುಂಡಿ ಕೆತ್ತ
ఎట్టి గట్టి పాడొచ్చి పనందుల అశోకాన్ని అదే ఎట్టి గట్టి పాడొచ్చి ಹೌದು ಅದು ಎಟ್ಟಿ ಗಟ್ಟಿ ಪಾಡೊಡ್ಚಿ ಆ ಎಟ್ಟಿ ಗಟ್ಟಿ ಪನೊಡ್ಚಿ ಎಂದ ಹಾಂ ಪನೊಡ್ಚಿ ಮಸ್ತ್ ಈಟತ್ತ ಅವಳು ಎಟ್ಟಿ ಫ್ರೈ ಸೂಪರ್ ಅಪ್ಪ ಎಟ್ಟಿದ ಐಂಜನ ಐಡುಡುಲ್ಲೆರು ಯಾರದು ಸತೀಶನೆ ಪಂತಿನೆಜ್ಜಿ ಮಾರೆ ಮ್ಯಾಂದಿ ಪೋಪೆಂದು ಎಂಕ್ಲೆಗಳ ಪೋತೋಲಿ 3 ಮಂದಿ ಇದ್ದಾರೆ ಐಡಲ್ಲಿ ಬನ್ನಿ ಗೈಸ್ ಯಾರಿದ್ದೀರಂತ ನೋಡುವ ಕಮೆಂಟ್ ಮಾಡಿ 4 ಜನ ಉಳ್ಳಾರತೆ ಏರುಳ್ಳ ತುಕ ಎಟ್ಟಿ ತಿಂದದ್ದು ಗಟ್ಟಿ ನೀರುಡು ಕುಲ್ಲೋನಿ ಗಟ್ಟಿಡು ನೀಡು ಕುಲ್ಲುನುಂದು ಎಟ್ಟಿ ತಿಂದದ್ದು ಗಟ್ಟಿ ನೀರುಡು ಕುಲ್ಲಿನ್ಯೋ ಅಂಚಾನೆ ಮಸ್ತ್ ಈಟತ್ತ ಎಟ್ಟಿ ಬನ್ಪಿನಿ ತಿನ್ನರು ಬಲೆ ಬಲೆ ಜನಕ್ಕುಲೆ ಪನಂದುಲೆ ಮಸ್ತ್ ಅಶೋಕನ್ನೆ ಈಟವು ಎಟ್ಟಿ ಏರ್ಲೆ ಅಶೋಕನ್ನ ಈರ್ ಬಿಡ್ದು 3 ಜನ ಉಲ್ಲೇರು ನನಗಳು ಬರ್ಪುಜೇರು ಬಲೆ ಗೈಸ್ 4 ಜನ ಉಳ್ಳಾರತೆ ಏರು ಉಳ್ಳಾರದು 4 ಜನ 3 ಜನ ಅಶೋಕನ್ನೇ ಪಾತೆರೊಂದಿದ್ದೇರು 3 ಜನ ಉಳ್ಳಾರತೆ ಏರು ಉಳ್ಳಾರದು ಕೊಂಚ ಕಮೆಂಟ್ ಮಾಡ್ಲಿ ಅತಿ ಅಶೋಕನ್ನ ದಾದ ಗೊತ್ತುಂಡೆ ಮೂರು ಮಂದಿ ಒಳಗೆ ಬನ್ನಿ ಪನಂದುಲ್ಲೇರು ಅಶೋಕನ್ನೇ ಅವ್ರು ಬರುದಿಲ್ಲ ಮಾರೆ ಪನ್ಲೆ ದಾಲೇಜ್ ಅಶೋಕನ್ನ ಆರಾರು ಬೊಕ್ಕಡ ಅನ್ಪೇರಿ ಹೆಚ್ಚನ ಲಂಚನೆ ಮಂತನಾರು ದಾದ ಗೊತ್ತುಂಡೆ ದಾಲ ಇಜ್ಜಿ ಬೊಕ್ಕ ದಾದ ಗೊತ್ತುಂಡೆ ಅಶೋಕನ್ನ ದಾಲೇಜ್ ಬಾರಿ ಸೆಕೆ 6 ಜನ ಇದ್ದೀರಾ ಅದರಲ್ಲಿ 5 ಮಂದಿ 5 ಮಂದಿ ಈಗ 3 ಮಂದಿ ದಿನಾರು ಪೋಯಿರಾದ ಮಾದ್ರೆ ಹಿಂಗೆ ಅಶೋಕನ್ನ ಬರ್ಸ ಬತ್ತುಂಡೆ ಇರ್ನವರೋಡು ಜಿತೆ ಡಿಲಿತ್ತುಂಡು ಅದೋಟು ಒಂಚಿ 3 ಗಂಟೆ ಸತೀಶನ್ನೇ ಡಿಜೆ ದಾಡಿಟುಲ್ಲೇರ ಅಂದು ಅರಕೇನುಜಿಗೆ ಹಾ ಪನಂದುಲ್ಲೇರು ಅಶೋಕನ್ನೇ ದಾದ ಹಾ ಪಂಡೇರು ನಾಲ್ಕು ಜನ ಯಾರದು 3 ಜನ ವೇದಿಕೆ ಬನ್ನಿ ವೇದಿಕೆ ಬಂದು ಸ್ವಲ್ಪ ಸ್ವಲ್ಪ ಮಾತಾಡಿ ಬನ್ನಿ ಇಜ್ಜಿಯೇ ಅಶೋಕನ್ನೇ ಅಂದತೆ ಬರ್ಸಜ್ಜಿ ಹೆಂಚಿನ ಸೆಕೆ ಮಾರೆ ಸೆಕೆಟ್ ನರಮನಿಂದ ಭಯಂಕರ ಸೆಕೆ ನೈಟ್ ಸೆಕೆ ಪಗೆಳ್ಳು ದೊಂಬು ಪಗೆಳ್ಳು ಸೆಕೆ ಇಜ್ಜೋಡು ಪಕ್ಕೆ ಅತ್ತಿ ದೊಂಬುದಲ್ಲ ಜಾಸ್ತಿ ಅಶೋಕನೆಲ್ಲ ಸೆಕೆ ಪನಂದುಲ್ಲೇರು ಅಂದಿ ಸೆಕೆ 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 ಪಗೆಳ್ಳ ಸೆಕೆ ರಾತ್ರಿ ಸೆಕೆ ಈ ಪಗೆಳ್ಳು ಅರ್ಧ ದೊಂಬುದಲ್ಲ ಎಫೆಕ್ಟ್ ರಾತ್ರಿ ಎಲ್ಲ ಸೆಕೆ ಪನಂದುಲ್ಲೇರು ಅಶೋಕನ್ನೇ ಅಂದೆ ರಾತ್ರಿ ದೊಂಬು ಒಂಜಿ ಇಜ್ಜಿಂದ ಅತ್ತಿ ಪಕೆಳ್ಳು ದೊಂಬುಂಡೆ 1 ಗಂಟೆ ಬೊಕ್ಕ ಪಿದೆ ಪೋಪಿಲಕ್ಕೆ ಇಜ್ಜಿ ದೊಂಬುಡು ದೊಂಬುಂಡು ಎಂಕುಲು ದೊಂಬುಡು ಬೇಲೆ ಮಲ್ಪ ಮಾರೆ ನಿಕುಲು ಪೂರ ದೊಂಬು ಪನ್ಪಾರು ದಾದನ ಅವ ಎಂಕ್ಲ ದೊಂಬುಡಿತ್ತಂದು ಗೊತ್ತಾತ ಅಂದು ಪಿದೆ ಪೋಪಿಲ ಇಲ್ಲದ ಉಲಾಯಿ ಕುಲ್ಲೇರ ಪುಜಿ ಪನಂದುಲ್ಲೇರು ಅಶೋಕನ್ನ ಇಲ್ಲದ ಪಿದಾಯಿ ಕುಲ್ಲೋಡು ಅಶೋಕನ್ನ ತೋಟೋಡ ಇಲ್ಲದ ಉಲಾಯಿದಾಯಿ ಕುಲ್ಲುನು ಪಿದಾಯಿ ಕುಲ್ಲೋಡು ಎಂಕುಲು ಪಿದಾಯಿ ಬೇಲೆ ಮಲ್ಪ ಮಾರೆ ದೊಂಬುಗು ಇದು ಇಲ್ಲದ ಉಲಾಯಿ ಕುಲ್ಲರ ಆಪುಜಿ ಪನ್ಪಾರು ಅತ್ತಿ ತುಂದುಂಡು ಎಂಕುಲು ಪಿದಾಯೇ ಬೇಲೆ ಮಲ್ಪುನು ಸೀಟ್ ಖಾಲಿ ಫುಲ್ ಸೀಟ್ ಅಂಡ ಕುಲ್ಲು ಲೆಕ್ಕ ನಿಜ್ಜಿ
ಎಂಕೈಕ್ ಸೀಟುಡು ಕುಲ್ಲು ಜಾತೆ ಎಂಕುಲು ನಲಟ್ಟೆ ಕುಲ್ಲುನು ಅಂಚತ್ತಿಯ ಮಾಡುಗು ಮಾಡುಡು ಕುಲ್ಲು ಜಂಕುಲು ಅಯ್ಯೋ ಮಾಡುಡು ಸೀಟಂಡ ಬೊಕ್ಕಲ ಜಾಸ್ತಿ ಮಾಡುಡು ಕುಲ್ಲು ಜಾ ಪಿದಾಯ್ ಕುಲ್ದಿನಿ ನೈಟ್ಲ ಪನಂದುಲ್ಲೇರ್ ಅಶೋಕನ್ನೆ ಅಂದೆ ನೈಟ್ಲ ಪಿದಾಯ್ ಕುಲ್ಲು ನತ್ತೆ ದಿನ ದಾದಾ ಅಲ್ಪುನು ಅನಸೂಯ ಅಕ್ಕ ಬತ್ತಿರ ಹಾಯ್ ಅನಸೂಯ ಅಕ್ಕ ಎಂಚೊಲ್ಲಾರ್ ಲೈವ್ಗೂ ಸ್ವಾಗತ ವನಸಾಂಡೆ ದಾದಾ ಸ್ಪೆಷಲ್ ಹಾಯ್ ಹಾಯ್ ಪನಂದುಲ್ಲೇರ್ ಲಕ್ಷ್ಮೀ ಆಚಾರ್ಯ ಹಾಯ್ ಯಾರು ಫಸ್ಟ್ ಟೈಮ್ ಲೈವ್ಗೂ ಬತ್ತೀನಿ ಲಕ್ಷ್ಮೀ ಆಚಾರ್ಯ ಲೈವ್ಗೂ ಸ್ವಾಗತ ವನಸಾಂಡೆ ಎಂಚೊಲ್ಲಾರು ವನಸಾಂಡೆ ದಾದಾ ಸ್ಪೆಷಲ್ ಲಕ್ಷ್ಮೀ ಸಿಸ್ಟರ್ ಲೈಕ್ ಕೊರ್ ಜಡಂಜಿ ಲೈಕ್ ಕೊರ್ಲಿ ಅನಸೂಯ ಅಕ್ಕ ಹಾಯ್ ಪನ್ಲೆ ಅನುಶ್ರೀ ಅಕ್ಕ ಅಲ್ಲ ಅದು ಅಶೋಕನ್ನ ಹಾಯ್ ಅನಸೂಯ ಅಕ್ಕ ಪನಂದುಲ್ಲೇರ್ ಅಶೋಕನ್ನೆ ಹಾಯ್ ಲಕ್ಷ್ಮೀ ಆಚಾರ್ಯ ಪನಂದುಲ್ಲೇರ್ ಅಶೋಕನ್ನೆ ಲಕ್ಷ್ಮೀ ಸಿಸ್ಟರ್ ಲೈಕ್ ಕೊರ್ಲವೇ ಅರೆ ಉಲ್ಲೇರಿಜ್ಜ ಗೊತ್ತುಜಿ ಹಾಯ್ ಪಂಡ ದೂರ ಪೋಯರು ಗೊತ್ತುಜಿ ಅನಸೂಯ ಅಕ್ಕ ದಾದಾ ಸ್ಪೆಷಲ್ ಅಂದ್ ಕೇನಂದುಲ್ಲೇರ್ ಅಶೋಕನ್ನೆ ಅನಸೂಯ ಅಕ್ಕ ಒಲ್ಲಾರು ಇರು ಕಾಪಿನಾಡ್ ಕಡೆ ಇಲ್ಲ ರತೆ ದೂರ ಪೋಯರು 23 ಜನ ಲಕ್ಷ್ಮೀ ಸ್ಟಾರ್ ಮೀನ್ ಪನಂದುಲ್ಲೇರ್ ಓ ಮೀನ್ ಕಜಿ ಪೈರೆಗ್ ಓಕೆ ಓಕೆ ಲೈಕ್ ಕೊರ್ ಜಡಂಜಿ ಲೈಕ್ ಕೊರ್ಲೆ ಲಕ್ಷ್ಮೀ ಸಿಸ್ಟರ್ ಬನ್ನಿ ಬನ್ನಿ ಜನರೇ ಲೈಕ್ ಮಾಡಿ ಪನಂದುಲ್ಲೇರ್ ಅಶೋಕನ್ನೆ ಅನಸೂಯ ಅಕ್ಕ ಯಾನ್ ನೆಕ್ ದುಂಬು ಮೆಸೇಜ್ ಪಾಡಿ ಅನ್ನ ನಿಕುಲು ತುಯಿಜರ್ ಅಂದ ಹಾಯ್ ಹಾಯ್ ಇಂದು ಸುಮಾರು ಸಾರಿ ಪಾಡ್ದಾರತ್ತೆ ಅನಸೂಯ ಅಕ್ಕ ಅವ್ವತ್ತೆ ಮೆಸೇಜ್ ಹಾಯ್ ಹಾಯ್ ಇಂದು ಸುಮಾರು ಸಾರಿ ಪಂಡಾರೀರ್ ತೂಪೆ 1 2 3 4 5 ಸತಿ ಹಾಯ್ ಹಾಯ್ ಪಂಡಾರು ಐನ್ ಮೆಸೇಜ್ ಪಾಡ್ದಾರ ಅನಸೂಯ ಅಕ್ಕ ಹಾಯ್ ಹಾಯ್ ಇಂದತ್ತೆ ಅವ್ವತ್ತೆ ಅಂದೇ ಪನಂದುಲ್ಲೇರ್ ಅಶೋಕನ್ನೆ 5 ಸಾರಿ ಮೆಸೇಜ್ ಪಾಡ್ದಾರ ಅನಸೂಯ ಅಕ್ಕ ಹಾಯ್ ಇಂದು ಅವ್ವತ್ತೆ ಬೇತದಲ್ಲ ಪಾಡ್ದು ಜಾರೀರ್ 16 ಜನ ಉಲ್ಲೇರ್ ಐಡ್ 9 ಜನ ಓ ಲಕ್ಷ್ಮೀ ಸಿಸ್ಟರ್ ಗುಡ್ ನೈಟ್ ಪನಂದುಲ್ಲೇರ್ ಲೈಕ್ ಕೊರಿಯರೆ ಲೈವ್ ಕೊಂಚ ಲೈಕ್ ಕೊರ್ಲೇವೆ ಲಕ್ಷ್ಮೀ ಆಚಾರ್ಯ ಲೈಕ್ ಕೊರ್ಲೆ ಲಕ್ಷ್ಮಿ ಅಕ್ಕ ಬಂಜಿ ಲೈಕ್ ಕೊರ್ಲೆ ಅರೋನ್ ಪಿ ಡೊಮಿನಿಕ್ ಅವು ಬರ್ಪುಜಿ ಎಂಕ್ ಭಾಷೆ ಅದು ಎಂಚಿನವು ಮಲಯಾಳಿ ಎಂಚಿನ ಅನಸೂಯ ಅಕ್ಕ ಬೊಕ ವಿಶೇಷ ಪನಂದುಲ್ಲೇರ್ ಅಶೋಕನ್ನೆ ಯಾನೆಂಕ್ ಬತ್ತಿನ ಭಾಷೆ ಮಾತ್ರ ಪಾತಿರ್ರು ಮರ ಅವೆಂಕ್ ದಾದಂದೆ ಗೊತ್ತ ಒಂದಿಚ್ಚು ಕನ್ನಡ ತುಳುಲ ಮಾತ್ರ ಬಹು ಭಾಷೆಲ ಬರ್ಪುಜೆಕ್ಲೆಗ್ ಅನಸೂಯ ಅಕ್ಕ ಅತ್ತು ಬೇತೆ ಮೆಸೇಜ್ ಪಾಡಿಯ ಎಂಚ ಉಲ್ಲಾರು ವನಸಾಂಡೆ ಸ್ಪೆಷಲ್ ದಾದೆ ಪಂದ್ ಪಾಡಿಯ ಅವು ದಾದನ ಮೆಸೇಜ್ ನಿಕ್ಲೆಗ್ ಬತ್ತಿಜಿ ಅಂದ್ ಗೊತ್ತಿಜಿ ಇಜ್ಜಿ ಅನಸೂಯ ಅಕ್ಕ ಅವು ಬೈದಿಜಿ ಅವೆ ಮೆಸೇಜ್ ಅನಸೂಯ ಅಕ್ಕ ಸಾರಿ ಅವೆ ಅವು ಮೆಸೇಜ್ ಬೈದಿಜಿ ಈರ್ನ ಅವೇ ಹಾಯ್ ಹಾಯ್ ಇಂದ್ ಮೆಸೇಜ್ ಮಾತ್ರ ಬತ್ತೀನಿ 5 ಸರ್ತಿ ಬತ್ತಂಡ ಆತ ಈರ್ನ ಅಂದು ಮೆಸೇಜ್ ಬೈದಿಜಿ ಅವೆ ವನಸಾಂಡೆ ಎಂಚಲರ ಬೈದಿಜಿ ಮೆಸೇಜ್ ಬೈದಿಜಿ ದಾದ ನೆಟ್ವರ್ಕ್ ಪ್ರಾಬ್ಲಮ್ ಇತ್ತು ದಾದನ ಬೈದಿಜಿ ಅವು ಮಿಕ್ಸರ್ ಏ ತಿನಿಯರ ಕೊರ್ನಿ ಪನಂದುಲ್ಲೇರ್ ಅಶೋಕನ್ನೆ ಅಂದ ಮಿಕ್ಸರ್ ಏ ತಿನಿಯರ ಕೊರ್ನಿಯಾ ಇಜ್ಜಿ ಬೈಜಿ ಅನಸೂಯ ಅಕ್ಕ ಪನಂದುಲ್ಲೇರ್ ಅಶೋಕನ್ನೆಲ್ಲ ಅಂದಿ ಅವ ಮೆಸೇಜ್ ಬೈಜಿ ಯಾರನ ಇಜ್ಜಿ ಬೈಜಿ ಅನಸೂಯ ಅಕ್ಕ ಪನಂದುಲ್ಲೇರ್ ಅಶೋಕನ್ನೆಲ್ಲ ಸೂಪರ್ ಅಕ್ಕ ನಮ್ಮ ಪನಂದುಲ್ಲೇರ್ ಅಶೋಕನ್ನೆ ಓಕೆ ಮಲ್ಲೆಜ್ಜಿ ಯಾನ್ ಐಕಿ ಹಾಯ್ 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 5 ಸರ್ತಿ ಪಾಡಿ ಅಂದಿ ಅನಸೂಯಕ್ಕ ಅವು ಮೆಸೇಜ್ ಬೈಜಿರ್ನ 5 ಸಾರಿ ಒಂದು ಹಾಯ್ ಹಾಯ್ ಬತ್ತಂಡ ಅತ್ತೆ
ಹೌದಾ ಅದನ್ನ ಗೊತ್ತಾಯ್ತು ಮಾರೆ ಇಜಿಂದ ನಾನು ನೆಟ್ವರ್ಕ್ ಓದ್ ಪ್ರಾಬ್ಲಮ್ ಬೇತ ಕಮೆಂಟ್ ಬತ್ತಂದ ಅವೇ ಲೈಕ್ ಕೊಡುದು ಲೈಕ್ ಇರ್ದಲ್ಲ ತೆಗೆದು ಬೇಜಾರು ಮಲ್ಪೊಡ್ಚವೆ ಯಾರದು ಲೈಕ್ ಕೊಡುದು ಲೈಕ್ ತೆಗೆದು ಮೆಸೇಜ್ ಬತ್ತಂದೆ ನಾನು ಓದ್ಬೇನೆ ಬೈದ್ ಜತ ಅಂಚ ಏರ ಅವರ ಲೈಕ್ ಕೊರ್ಪೆರ್ ಲೈಕ್ ದೆಪ್ಪೆರ್ ಲೈಕ್ ಕೊರ್ಪುನು ಲೈಕ್ ಅಶೋಕನ್ನ ಪನ್ಲೆ ಅನಸೂಯ ಅಕ್ಕಗ ದಾದಾ ಸ್ಪೆಷಲ್ ನಾ ಸಾಂಡ ಇರ್ನಾ ಲೈಕ್ ಕೊರಿಯದೋ ಅಂತೆಲ್ಲಿ ಮೂಜಿ ಜನ ಉಲ್ಲೇರು ರಡ್ಡು ಜನ ಏರ ಒಂಜಿ ಲೈಕ್ ಕೊರ್ನು ಲೈಕ್ ದೆತ್ತುನ ವಾಪಸ್ ಲೈಕ್ ಕೊರ್ಜಡ ಲೈಕ್ ಕೊರ್ಲೆ ಲೈಕ್ ಕೊರ್ದು ವಾಪಸ್ ಲೈಕ್ ಬೇಜಾರ್ ದೆಪ್ಪುಜಿ ಇಜ್ಜಿ ಅನ್ನ ವನಸ ಆಂಡ್ ಕಜಿಪು ಕೆತ್ತಿ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ ಓ ಅಂದೆ ಸೂಪರ್ ಓಕೆ ಓಕೆ ಇರ್ ಕಾಪಿನಾಡ್ ಕಡೆ ಎಲ್ಲಾರೆ ಲೈಕ್ ಕೊರಿಯರಕ್ಕ ಎಲ್ಲ ಎಂಕುಲ್ಲ ಬರ್ಪಾಯ್ ಅಂಚಿ ಅನಸೂಯ ಅಕ್ಕ ಎಂಕುಲ್ಲ ಬರ್ಪ ಅರ್ವಾದ ಅಂಚಿ ಎಲ್ಲೆ ಅರವದಂಚೋಟಿಗೆ ಇಂಜೊಂತೆ ಪಿರ ಇಂಕ್ಲು ಅರವರ್ ಪೂಜ ಕೆತ್ತಿಯೇ ಗಸಿಯೇ ಪನೊಂದುಲ್ಲೆರ್ ಅಶೋಕನ್ನೆ ಕೆತ್ತಿದ ಗಸಿಯೇ ಎಂದ್ ನಿಕ್ಲೆನ ವನಸ ಆಂಡೆ ಯಾನ್ ಕಾಪಿನಾಡ್ ಕಡೆ ಉಲ್ಲೆ ಅಂದೆ ಗಮ್ಮತ್ ಉಂಡೆ ಪನೊಂದುಲ್ಲೆರ್ ಗಮ್ಮತ್ ಎಲ್ಲೆಜಿ ಮೆಹಂದಿ ಉಂಡಿಯೇ ಅಂಚ ಅಕ್ಕನ ಮಗಳಿಗೆ ಸಾರ್ ಅನ್ನ ಪನೊಂದುಲ್ಲೆರ್ ಕೆತ್ತಿ ಗಸಿ ಅತ್ತಿಗೆ ಸಾರ್ಗೆ ಅಶೋಕನ್ನ ಕೆತ್ತಿ ಸಾರ್ಗೆ ಅನಸೂಯ ಅಕ್ಕಗ್ ಅಂದೆ ಅನಸೂಯ ಅಕ್ಕ ಪನೊಂದುಲ್ಲೆರ್ ಅಶೋಕನ್ನೆ ರಡ್ಡೇ ಜನ ಇಪ್ಪುನೆ ಐದುಡು ಅಕ್ಕನಕ್ಲು ಅಣ್ಣನಕ್ಲು ಪೂರ ದೂರ ಪೋತೆರ್ ಗೊತ್ತುಜಿ ಶನಿವಾರ ಅತ್ತ ಅಂಚ ಸುರೇಂದ್ರನ್ನ ಈರು ಒಲ್ಪಗ್ ಪೂರ ಪೋಪರಿ ಎಲ್ಲೆ ಪನೊಂದುಲ್ಲೆರ್ ಯಾನ್ ಅರ್ವ ಮುಟ್ಟ ಪೋಪೆ ಅಶೋಕನ್ನ ಹಳದಂಗಡಿ ಮುಟ್ಟ ಪೋಪೆ ಎಲ್ಲೆ ಆತೆ ಇರ್ದು ದುಂಪು ಪೋಪುಜಿ ಇಲ್ಲ ಅರ್ವ ಮುಟ್ಟ ಪೋಪೆ ಆತೆ ಐಟ್ ಬೊಕ ವಾಪಸ್ ಇರ್ ಬರ್ಪರ್ಡ ಬಲೆ ಅಶೋಕನ್ನ ಪಾತೆರ್ಗ ಒಟ್ಟುಗು ಅಂದೆ ಇರು ಒರಿಯೇ ಪೋಪುನ ಇಜ್ಜಿಯೇ ಮೂಜಿ ಜನ ಪೋಪ ಮೂಜಿ ಜನ ಪೋಪೆ ಅಂಕುಲು ಅಶೋಕನ್ನ ಹಾಯಿ ಪಂಡಾರ್ ಕೂಡ ಕೇನೊಂದಿಜ್ಜ ಕೇನುಂಡತೆ 3 ಮಂದಿ 3 ಜನ ನೆಟ್ವರ್ಕ್ ಇಜ್ಜ ಮೂಜಿ ಜನ ಪೋಪ ಅರ್ವಾಗ್ ದಾನೆ ಅನ್ನ ದಾದ ಗಮ್ಮತ್ ಉಂಡು ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ ಮೆಹಂದಿ ಉಂಡಿ ಮೆಹಂದಿ ಸುಲ್ಕೇರಿಡ್ ಬೊಕ ಅರ್ವಾಗ್ ಬರುವ ಎಂಕುಲು ಪಂಡ್ರೆ ಆಪುಜಿ ಕೇನೊಂದುಂಡಿಯೇ ಈರ್ನ ಗೊಬ್ಬೆ ಪನೊಂದುಲ್ಲೆರ್ ಅಶೋಕನ್ನೆ ಓ ದೇವೆರೆ ಒಬ್ಬೆ ಗೊಬ್ಬೆಗೇನೊಂದುಂಡ ಭವ್ಯ ಅಕ್ಕಲ ಬರ್ಪೆರತೆ ಪನೊಂದುಲ್ಲೆರ್ ಅಶೋಕನ್ನೆ ಅಂದಿ ಓಕೆ ಅವಲ ಬರ್ಪುಂಡು ಮಾರೆ ಪಿರಾಡ್ ಐನ ಆಲ್ಪುಂಡು ಬೊಕ್ಕ ಎಂಚಿನಯ್ಯೇ ಬರ್ಪುಂಡು ಬಿರಿ ಎಂಚಿನ ಕೈಕಂಜ ಆ ಕುಲ್ಲು ಜೇಮುಲ್ ಪಿರಾಡೇ ಬರ್ಪುಂಡು ಕರ್ಮದ ಎಂಚಿನ ಬರ್ಪುನು ಅನಸೂಯ ಅಕ್ಕ ಅಂದೇ ಪನೊಂದುಲ್ಲೆರ್ ಅಂದಿ ಅಂದ್ ಎನ್ನ ಅಪ್ಪನ ಪಲ್ದಿನ ಮಗಳಿಗೆ ಮದಿಮೆಯಲ್ಲೇ ಎಲ್ಲ ಮದಿಮೆನ ಎಲ್ಲ ಮದಿಮೆ ಅತ್ತಿ ಮಾದ್ರೆಂಗಿ
ಎಲ್ಲಾಂಜಿ ಮದಿಮೆ ಸೋಮವಾರ ಫಸ್ಟ್ ಹಾಕ್ನಿಲ್ಲ ಕಾರ್ಯಕ್ರಮ ತಿಳ್ತಂದಿಲ್ಲ ಅಶೋಕನ್ ಅಂದೇ ಪಂತ ಎಲ್ತೊಂದುಲ್ಲೇರು ಬಗ್ಗ್ ತೆಲ್ಪಿರಾರು ಬಕ್ಕ ಕನ್ನಡ ಬೇರೆ ಬಿಡದಿಪ್ಪ ಅಂದ್ರೆ ಬಗ್ಗೆ ಏರ್ ಪೋಪಿನಿ ನಾಲ್ ಮೊನೆಡ್ ತೆಲ್ತೇರು ನಾಲ್ ಮೊನೆಲ್ ಒಂಜೇ ಲೆಕ್ಕೊಂಡು ಅದಕ್ಕೆ ಐಕೆ ತೆಲ್ಕೆ ಬರ್ತೀನಿ ಬೇತೆರ್ಲ ಬರ್ರಪ್ಪಡೆ ಇಚ್ಚಿ ಅನಸೂಯಕ್ಕದು ಜೋಕುಲ್ ದಾದ ಅಲ್ಪೇರು ಭವ್ಯಕ್ಕ ಅರೆನ್ ಜಾಗ್ರತೆ ಮಲ್ಪುಲೆ ಬಾಲೆನ್ ಆರ್ನ ಕೈಟೆ ಕೊರ್ಲೆ ಅವೇ ಪನೊಂದುಲ್ಲೇರು ಓಕೆ ಬಾಲೆನ್ ಯಾನೆ ಬತ್ತೊನ್ನೋಡು ಅವೇ ಅಶೋಕನ್ನ ಪೊಕ್ಕಡೆ ಬಾಲೆನ್ ಯಾನೆ ಬತ್ತೊನ್ನು ಅಲ್ನ ಕೈಟ್ ಕೊರ್ಪುಜಿ ಬಾಲೆನ್ ಗಡ್ಡೆ ಜನಲ ಅವ್ ಕೊರ್ಪುನ ಎನಡನೆ ಬಾಲೆನ್ ಯಾನೆ ಬತ್ತೊನ್ನೋಡು ಬಾಲೆನ್ ನೀರ್ ಪನ್ಪರ್ದ್ ಬಾಲೆನ್ ಆರ್ನ ಕೈಟೆ ಕೊರ್ಲೆಂದು ಕೊಂಚ ಬಾಲೆನ್ ಬತ್ತೊನ್ನೋಡು ಯಾನೆ ಕೊಂಚ ಪಯರ್ನ ಕೀರದೆ ಅನಸೂಯಕ್ಕ ಅಶೋಕನ್ನಾಗ್ ದಾದೆ ಸ್ಪೆಷಲ್ ಅಂದ್ ಅನಸೂಯಕ್ಕಕ್ಕೆ ಏನಂದುಲ್ಲೇರು ಅಶೋಕನ್ನ ಎಟ್ಟಿ ಪನೊಂದುಲ್ಲೇರು ಅನಸೂಯಕ್ಕ ಅರೆಗ್ ಅಶೋಕನ್ನಾಗ್ ಎಟ್ಟಿ ಸ್ಪೆಷಲ್ಗೆ ಜೋಕುಲು ಸೂಪರ್ ಉಲ್ಲೇರು ಪನೊಂದುಲ್ಲೇರು ಅನಸೂಯಕ್ಕ ಅಂದೆ ಓಕೆ 4 ಜನ ಐಡುಡುಲ್ಲೇರು 4 ಮಂದಿ ಸತೀಶನ್ನೇ ಮೆಹಂದಿ ದಾಲ್ ನಲ್ತೊಂದುಲ್ಲೇರು ಅಂದ್ ತೋಜುಂಡ್ರಿ ಆರ್ನ ಸುದ್ದಿ ಏಜ್ ಕೇನುಜಿಗೆರೆಗ್ ಇನಿ ದಾನೆ ಜನ ಕಮ್ಮಿ ಶನಿವಾರ ಆಯ್ತಾ ಒರೊರಂಚ ಜನ ಕಡಿಮೆ ಒರೊರ ಜನ ಜಾಸ್ತಿ ಇಪ್ಪರಂಚ ಏರ್ಪೇರ ಒಂದಿತ್ತು ಅನಸೂಯಕ್ಕ ದಾದೆ ಜಾಬ್ ಅತ್ ಇಲ್ಲಡೆ ಉಪ್ಪುನಿಯಾ ಅಂದ್ ಅಶೋಕನ್ನಕ್ಕೆ ನಂದುಲ್ಲೇರು ಅನಸೂಯಕ್ಕ ಇಲ್ಲಡೆ ಇಪ್ಪುನಿಯಾ ಅತ್ ಜಾಬ್ ಡುಲ್ಲಾರ ಅಂದ್ಕೆ ನಂದುಲ್ಲೇರು ಅಶೋಕನ್ನೆ ಅನಸೂಯಕ್ಕ ಪೊಲೀಸ್ ಆತೆ ಅಶೋಕನ್ ಅನಸೂಯಕ್ಕ ಪೊಲೀಸಿ ಆಡ ಜಾಸ್ತಿ ಪಾತೆರ್ ಹೊಡ್ಚಿ ಜಾಬ್ ಎಜ್ಜಿ ಅನ್ನ ಇಲ್ಲಡೆ ಪನೊಂದುಲ್ಲೇರಾರು ಜಾಬ್ ಇಜ್ಜಿಗೆ ಇಲ್ಲಡೆ ಪನೊಂದುಲ್ಲೇರು ಅನಸೂಯಕ್ಕ ಶನಿವಾರ ಆಯ್ತು ಅಂಚ ವೆಜ್ಜಿಡ್ ಉಪ್ಪುವೆರ್ ಬರ್ಪುಜೆರ್ ಲೈವ್‌ಗು ಪನೊಂದುಲ್ಲೇರು ಅಂದ ಅಶೋಕನ್ನ ವೆಜ್ಜಿಡ್ ಇಪ್ಪೆರ್ ಶನಿವಾರ ಅಂಚ ಲೈವ್‌ಗು ಬರ್ಪುಜೆರ್ ಏರ್ಲ ಅಂಚ ಜನ ಕಮ್ಮಿ ಉಂಡಿನಿ ಅನಸೂಯಕ್ಕ ಪೊಲೀಸ್ ಅಂಡ ಸತೀಶನ್ನೆ ಏಪನೆ ಉಲಾಯ್ ಆತುವೆರ್ ಪನೊಂದುಲ್ಲೇರು ಅಶೋಕನ್ನೆ ಓ ದೇವ್ರೆ ಪಾಪ ಮಾರ್ರೆ ದಾದ ಮಲ್ತೆರಿ ಅಶೋಕನ್ನ ಸತೀಶನ್ನ ಇರೆಗ್ ಪಾಪತ್ ಯಾರು ಆರ್ ಇಜ್ಜೆರಿಂದ್ ಪೂರ ಆರ್ನ ಮಿತ್ ಪಾಡ್ ಬರತ್ತೇರು ಇಡಿಪ್ಪೇರು ಪನರಪ್ಪುಜಿರ ಅಪ್ಪ ಬರುವೆರಾರು ಅರೆ ಕೇನುಜಿಗೆ ದಾದ ಬಂಡಲ ಕೇನುಜಿ ಅರೆಗ ಡಿಜೆದ ಸೌಂಡ್
ಐಕೆ పండిని అరే కేను జతే పనందులేరు అశోక్ అన్న ఎంద అరే కేను జతే అంచ పనందులారు ఇరు ಆರು ಮೆಹಂದಿ ತಲುಪೋಲೇರತಿ ರಾಜ್ಕುಮಾರ್ ಬೀರೇಶ್ ಹಾಯ್ ರಾಜ್ಕುಮಾರ್ ಬೀರೇಶ್ ಲೈವ್ಗೆ ಸ್ವಾಗತ. ಹೇಗಿದ್ದೀರಿ? ಊಟ ಆಯ್ತಾ? ಏನೋ ಸ್ಪೆಷಲ್ ಬ್ರದರ್? ಲೈಕ್ ಕೊಡೋದು ಲೈಕ್ ಕೊಡೋದಿದ್ರೆ ಒಂದು ಲೈಕ್ ಕೊಡಿ. ರಾಜ್ಕುಮಾರ್ ಬೀರೇಶ್ ಎಡ್ಡೆ ಜನ ಅಶೋಕನ್ನೇ ಪನಂದುಲೇರು ಅನಸೂಯಕ್ಕ ಅಂದೆ ಅಶೋಕನ್ನ ಎಡ್ಡೆ ಜನಗೆ ಅನಸೂಯಕ್ಕ ಪನಂದುಲ್ಲೇರು ಅಂಚಂಡ ಎಂಕುಲೆಡ್ಡೆ ಅತ್ತ ಅಂದ ಅತೆ ಅನಸೂಯಕ್ಕ ಎಂಕುಲೆಡ್ಡೆ ಜನ ಅತ್ತ ಅಂದು. ಹಾಯ್ ರಾಜಕುಮಾರ್ ಪನಂದುಲೇರು ಅಶೋಕನ್ನೇ ಇದ್ದೀರಾ? ರಾಜಕುಮಾರ್ ಇದ್ದೀರಾ? ರಾಜ್ಕುಮಾರ್ ಬೀರೇಶ್ ಎಡ್ಮ ಜನ ಹೈಡಿಡುಲ್ಲೇರು. ನಾಲ್ಕು ಜನ ಸತೀಶನ್ನೇ ಲೈವ್ಡು ಇಜ್ಜಾಂದಿನ ಐಕ್ ಅಂಚ ಪಂಡೆರತಿ ಐಕ್ ಎಡ್ಡೆ ಜನ ಪಂಡಿನಿ ಅನ್ನ ಪನಂದುಲೇರು ಅನಸೂಯಕ್ಕ ಅಂದೆ ಸತೀಶನ್ನೇ ಲೈವ್ಡು ಇಜ್ಜೆರತೆ ಇಜ್ಜಾಂದಿನ ಐಕ್ ಅಂಚ ಪಂಡಿನಿ ಅತ್ತೆ ಐಕ್ ಎಡ್ಡೆ ಜನ ಪಂಡಿನಿ ಅನ್ನ ಪನಂದುಲೇರು ಅನಸೂಯಕ್ಕ ಅಂದೆ ಪಾಪ ಸತೀಶನ್ನ ಪಾಪತೆ ಯಾರು ಇಜ್ಜೆರತೆ ಅಂಚ ದಾಲ ಪನ್ಪೆರಾರೆಗ್ ಅನಸೂಯಕ್ಕ ಪುಗರ್ನ ಏನಾನು ಪನಂದುಲೇರು ಅಶೋಕನ್ನೇ ಅಂದಂದು ಇರೇನು ಪುಗರ್ನಿ ಅಶೋಕನ್ನ ಇರೇನು ಮಿತ್ತು ದಿಯರು ಅನಸೂಯಕ್ಕ ತಿರ್ತುಪಾಡಿ ಎರಡ ಯಾನಿಜ್ಜಿ ಲಕ್ಕೊನ್ಲೆ ಬೇಗ. ಹ್ಞೂ 20 30 ಮೊತ್ತ ಇರುವ